ಧರ್ಮಸ್ಥಳದ ಸೌಜನ್ಯ ಹತ್ಯೆ ಕೇಸ್ಗೆ ಸಂಬಂಧಿಸಿದಂತೆ ಮರು ತನಿಖೆಯಾಗಬೇಕು ಅನ್ನುವಂಥ ಒತ್ತಡ Yo, Bharat Pujari Pand. After a long time, Kelle, on the beats. Kelle. ಮೂಲಾತಿನ ರೇಪ್ ಒಂಜ ರಡ್ಡ ಆತಿನ ಮರ್ಡರ್ ಒಂಜ ರಡ್ಡ ಅನಚಾರ ಅತ್ಯಾಚಾರ ಮಲ್ತಿ ನಕ್ಲೆನ ಮೂಲು ಸರ್ಕಾರ ಫ್ಯಾಮಿಲಿ ಅವು ಲೌಡೆ ನೆಕ್ಲೆನ ಎದುರು ಏರ್ಲ ಬಕ್ಕೊಡೆ ತಗ್ಗೊಡೆ ಮುಕುಲ್ ಪನ್ಯಪುರ ಆವಡೆ ಜನಕುಲ್ ಕೇನೊಡೆ ಕೇಂಚಿಂದ ಒರಿಯೊಡೆ ಇನಿರ್ದು ಪಿರ ಪದ್ಮುಜಿ ವರ್ಷ ಆತನ ಔಲ್ ಬೇನೆದ ಬರ್ಸ ಊರುದ ಪುದರ್ ಸ್ಥಳ ಆತನ ಅದರ್ಮುಗ್ ಫೇಮಸ್ ಆ ಸ್ಥಳ ಯಾಪನೊಂದಿಜಿದಲ್ಲ ಮೂಲ್ದೆ ಬೆರಗ್ ಏನ ಪಾಯಿಂಟ್ ಅದಿತ್ತನಲ್ಲ ದೇವ ಮಾನವಗ್ ಸಾರಿ ದೇವರ್ನ ಪುದಂತ ಬಿಸ್ನೆಸ್ ಮ್ಯಾನ್ಗೆ ರೇಪ್ ಮಲ್ತ ತಿರುಗುನ ಬೇವಲ್ಸಿ ನಾಯ್ಲೆಗ್ ಗೊತ್ತುಂಡು ತಿಕ್ಕುಜ ಪಣ್ಣಗ್ ನ್ಯಾಯ ಸ್ಟ್ರೈಕ್ ಮಲ್ತಿ ನಕ್ಲೆಗ್ ಆತಿನ ನ್ಯಾಯ ಕೂಡ ಟ್ರೆಂಡೆಡ್ ಉಂಡು ಟಾಪಿಕ್ ಸೌಜನ್ಯ ಒಂಜಿ ವಾರಾತೆ ಎಂಚಿ ಸಾವ್ಯ ಟ್ರೆಂಡ್ ಕಂತೇಲ್ ಸಮೀರ್ MD ಸೆಲೆಬ್ರಿಟಿ ಸಿಜ್ಜರ್ ವಿಷನ್ ಬುಡಿ ಸ್ಟೇಟಸ್ ಸ್ಟೋರಿ ಪಾದ ದಾಲ ಪುಜ್ಜಿ ಮೊಕ್ಲೆಗಿ ಜನ್ಮೋಡು ಶಿಕ್ಷೆ ಪುಜ್ಜಿ ಟಿವಿ ಚಾನಲ್ ಸೈತೆ ಪೋತುನ್ ಮೋಸ್ಟ್ಲಿ ಅಕ್ಲೆ ಕಾಸ್ದ ಗಂಟೆ ಪೋಪನ್ ಕೆಲವು ಯೂಟ್ಯೂಬರ್ಸ್ ಪಾತೆಲ್ ದಾತನ್ ಕೋರ್ಟ್ ನೋಟಿಸ್ ಅಕ್ಲೆನ ಇಲ್ಲಕ್ ಪೋದಾತನ್ ಐಕೆ ಮ್ಯಾಟರ್ ಸೈಲೆಂಟ್ ಆಪನ್ ವಿಷಯ ಅಡೆಗೆ ಪೋತುದ್ ಪೋಪನ್ ಮೂಲ್ ಖಾಲಿ ಕಾಸ್ ಪಾತೆರೊನ್ ಕಾಸ್ ದೆದುರು ಬಡ ಜೀವ ಸೈಪುನ್ ಆ ಒಂದು ಮೂಲು ನಿರಂತರ ಹೋರಾಟ ಏರೆಗ್ಲ ಬೊಲ್ಚಿ ಮೊಕ್ಲೆನ ಪರದಾಟ ಸರ್ಕಾರ ಉಂಡು ಅಕ್ಲೆನ ಕೈಟ್ ಬೋಡಾನಗ ಪಂದದ್ ಮಲ್ಪೆರು ವೈಟ್ ಯಾಂಪನ್ಯ ರಾಂಗ್ ಆರ್ ರೈಟ್ ಎಂಗ್ದಲ ಫರಕ್ ಗುರುಜಿ ನೆಟ್ ಓಕೆ ಇಡೆಗೆ ಶುಭ ಪನ್ಪೆ ನೆಕ್ ದಾದಾ ಪುಂತೂಕ ಈ ಮ್ಯಾಟರ್ ನೆಕ್ಸ್ಟ್